ಇನಿಕೋಡೆ ನಮ್ಮ ಒಂಜಿ ಜ್ಞಾನದ ಯುಗ ಅಂದ್ ಪನ್ಪೇರು. ಜ್ಞಾನದ ಯುಗ ಪಂಡಿಪೇಟಿಗೆ ಪ್ರತಿಯೊಂಜಿ ಇಟ್ಲ ಸಂಕಲ್ಪ ಡೌಟುಲತ್ತು ನಂಗೆ. ನಂಗೆ ದಾದಾಪುನಿಗೆ ಎನ್ನಗ ಒಂಜಾತಿ ಹಿರಿಯಾಕಲು ನಂಗೆ ಕೆಲವೊಂಜಿ ವಿಚಾರೊಳಿನ ತೆರಿಪದುಪ್ಪೇರು. ಅನ್ನ ನಮ್ಮ ಇನ್ನು ಕೆಲವು ಸರ್ತಿ ಅವೇನೊಂಜಿ ಗಂಭೀರತೆ ತೊಂಜ ನಮ್ಮ ಅಂಡ ಇನಿ ಅನೇಕ ಸರ್ತಿ ದಾದಾತ ಪಂಡ ಮಸ್ತ್ ಜನಕ್ಲೆಗ್ ದೈವ ಬೊಕ ದೈವದ ಮೂಲ ಬೊಕ ದೈವದ ವಸ್ತು ದೈವಗ ದಾದ ದೈವಗೆ ಎಂಚ ನಡತೋ ನೋಡು ದೈವದ ಕಟ್ಟುಪಾಡು ಎಂಚ ಅಂದು ನಂಗೆ ಅನೇಕ ಜನಕ್ಲೆಗ್ ನಂಗೆ ಗೊತ್ತುಜ್ಜ ಅಂದೆಪ್ಪುಂಡು. ನಂಗೆ ಆ ಒಂಜಿ ಪೊರ್ತಾನಗ ಪೋಪುನು ಒಂಜಿ ಬೂಲ್ಯ ದೆತ್ತೊಂದು ನಮ್ಮ ಇಲ್ಲ ಬರ್ಪ ಅದು ನಮ್ಮ ನಮ್ಮ ಬೇಲೆಂಚಿನ ಅಂದ ಕೇಂದ್ರ ಒಂಜಿ ಬೂಲ್ಯ ಅಂದ ಅತ್ತು ದೈವಾರಾಧನೆ ಪನ್ಪು. ನಾವು ಈ ಮಣ್ಣದ ಪ್ರಕೃತಿದ ನೀರು ಗಾಲಿ ಎಂಚಿನ ನಮ್ಮ ತಿನ್ಪಾನ ಅಂದರೆ ನಮ್ಮ ಇನಿ ಐಕೆ ಇನಿ ಆ ಒಂಜಿ ವರ್ಷೋಡೋರಾಂಡ ನೆನಪುನೆತ ಮುಖಾಂತರ ನಮ್ಮ ಆ ದೈವಾರಾಧನೆ ಪನ್ಪುನ ಒಂಜಿ ಕಟ್ಟಿಗೆ ಭಾರಿ ಮಹತ್ವ ಉಂಡು. ದೈವಾರಾಧನೆ ಬೊಕ್ಕ ಇನ್ನ ಸಂಸ್ಕೃತಿ ನಮ್ಮ ಇನ್ನು ತಿರಿಯೋಡಿ ಇತ್ತು ನಾವು. ಅಣ್ಣ ಇನಿ ಒಂಜಾತ ವಿಚಾರ ತೂನಾಗ ಮಸ್ತ್ ಜನಕ್ಲೆಗ್ ಬೆಮ್ಮೇರು ಬಂಡ ಏರು ಪನ್ಪುಣನೆ ಒಂಜಿ ಎಲ್ಲಿಯ ಗೊಂದಲ ಉಂಡು. ಬೆಮ್ಮೇರು ಬಂಡ ಏರು ಯಾನ್ ಲ ಅನೇಕ ಜಾಗೆಲಿಡು ಎಂಕುಲು ಇಂದು ಪರಶುರಾಮ ಸೃಷ್ಟಿಯಿಂದ ಯಾನ್ ವೇದಿಕೆಲಿಡು ಅಲ್ಪ ಮುಲ್ಪ ಪಂತನ ಉಂಡು. ಅಂಚ ಪಂಡದ ಐಕು ದುಂಬು ಎತೋ ಸರ್ತಿ ಹಿರಿಯಾಕಲು ಸುತ್ಯ ದಿನಾಗ ದೆಯ್ಯೋದ ಕಲಟ್ಟು ಮರ ಒಂದು ಪೂರ ಬೆಮ್ಮೆರ ಸೃಷ್ಟಿ ಜಾಗೃತವಂತೊಲ್ಲೆ ಈ ತಿರ್ತು ಮಿತ್ತು ತೂದು ನಡಪುಲೆ ಒಂದು ಬೆಮ್ಮೆರ ಸೃಷ್ಟಿ ಇಂಚ ಮಾತ ನಮ್ಮ ಹಿರಿಯಾಕಲು ಪಂಡೊಂದುಲ ಇತ್ತೀರು. ಅಣ್ಣ ಹಿರಿಯಾಕಲು ಪಂಡೊಂದು ಪುನಗದ ವಿಚಾರವನ್ನು ದಾನೆ ಪಂಡ ಇನ್ನಿ ನಮ್ಮ ತೂನಗ ದಾದೆ ಅನ್ಪಂಡ ಎಕಡೆ ಪನ್ಲೇಕನೆ ಜಾನೋದಯಗಳು ತೂನಾಗ ಒಂಜಾತಿ ವಿಚಾರಧಾರಳೇನು ಪೋದಾನಾಗ ಬೆಮ್ಮೇರು ಪಂಡ ದಾದ ಅಂದು ನಮಕ್ ಇನಿ ಮಾತೆರೆಗಳ ಅರ್ಥ ಆದುಪ್ಪೋಡು. ಈ ಭೂಮಿದ ಮಿತ್ತು ಈ ಜಗತ್ತದ ಮಿತ್ತು ಒಂಜಿ ಒಂಜಿ ಅಗೋಚರವಾಯಿನಂಚಿನ ಒಂಜಿ ಶಕ್ತಿ ಮರ ಒಂಜಿ ಈ ಭೂಮಿಡು ಉಂಡೆ. ನಂಗೆ ಗೊತ್ತಾಪುನೀರು ರಾತ್ರಿ ಪಗೆಲು ಅಮಾವಾಸ್ಯೆ ಆ ಕಡಲ್ದ ಕೈತಲ್ ಕಿಬಿಗೊರ್ನಲ ಅಮಾವಾಸ್ಯೆದನಿ ವಿಶೇಷ ಶಕ್ತಿ ಇಪ್ಪುಂಡು. ಪುನ್ನಮೆದ ದಿನ ಒಂಜಿ ಪ್ರಕೃತಿ ಇಂಚಾದುಪ್ಪುಂಡು ಇಂಚಿನ ಮತ್ತು ಬೇತೆ ಬೇತೆ ರೀತಿ ಅಪ್ಪ ಒಂದೇನು ಮಾತ ಈ ಒಂಜಿ ಶಕ್ತಿ ಪನ್ಪುನೇನು ಇಂಚನ ಪಂಚಭೂತದ ಸೃಷ್ಟಿ ಆಯಿನಂಚಿನ ಶಕ್ತಿ ಸೂರ್ಯಚಂದ್ರನ ದೈವಲ ಒಂಜಿ ಭಾಷೆಡು ಪನ್ಪುಂಡು. ಬಾನ ಬಲತ್ತನಲ್ತ ಭೂಮಿ ಉಂಡಾಯನಡೆ ಮುಟ್ಟ ಸೂರ್ಯ ಚಂದ್ರಾವರೆ ಮುಟ್ಟ ಪನ್ಪುಣಂಚಿನ ಒಂಜಿ ಕಟ್ಟಿದ ಶಬ್ದ ಪ್ರತಿ ದೈವದ ಬಾನೆಟ್ಲ ನಮ್ಮ ಇನಿ ಕೇನುವ. ಉದೇನೇ ನಮ್ಮ ಇನಿ ನಮ್ಮ ಹಿರಿಯಾಕ್ಲ ಐಕೊಂಜಿ ಸರಳವಾಯಿನಂಚಿನ ಒಂಜಿ ಪುದರ್ನು ಭಾರೀ ಪುರಾಕೃತಿ ದೀತೇರು ಅವು ಬೆಮ್ಮೇರು. ಅಪ್ಪ ಆ ಬೆಮ್ಮೇರು ನಮ್ಮ ಓಲು ತೂವೋಲಿ ಇಂದು ಕೇಂದ ಇನಿಲ ಇತ್ತೆಲ್ಲ ನಂಗೆ ದಿನ ನಂಗೆ ನಮ್ಮ ಒಂಜಿ ನೇಮದ ಕಲಟ್ಟು ಎಡ್ಡೆ ಬೇಳೆದಲ್ಪ ನೇನು ತೂವೋಲಿ. ಆಂಡ ನಮ ಇನ್ನು ಗಮನಿಸದು ಜಾ ಅಂಡ ಪ್ರತಿ ಊರಿಲ್ಲ ನನೋದ ಎಂಕಲ್ನಂಚಿನೊಂಜಿ 45 ವರ್ಷದ ಈತ ತಲೆಮಾರುಲು ಒಂಜಿ ರೀತಿ ಬೇತೆ ಬೇತೆ ರೀತಿ ಗೊಂದಲೋಡು ಮಾತ ಹಾಲಾತ. ಅಂಡ ಯಾನ್ ಪನ್ಪು ನನೋದ ಒಂಜಿ 10, 16, 15 ವರ್ಷದ ಜೋಕ್ಲಿದ್ದು ಬುಕ್ಕ ಪ್ರತಿ ಒಂಜೆಲ್ಲ ಬಾರಿ ಸೂಕ್ಷ್ಮವಾದ ಗಮನಿಸಲಿ. ದಯಪಂಡ ಒಂದು ಒಂಜಿ ಜ್ಞಾನದ ಯುಗ ದಯಪಂಡ ಬೆಮ್ಮೇರು ಎನ್ನಿಕ್ಲೆಗ್ ಓಲು ತುವೋಡು ಒಂದು ಕೇಂದ್ರ ನಂಗೆ ಮೂಲು ತುಳುನಾಡು ಓಲು ಒಂಜಿ ದೈವದ ರಾಜನ್ ದೈವದ ಕಲಾವಾಡು ಅತನ ಒಂಜಿ ಕಲಾವಾಡು ನಾನ್ಲ ಅಲ್ಪ ಬೆಮ್ಮೇರನೊಂಜಿ ಅನಾವರಣ ಆಪುಂಡು. ನಂಗೆ ಐನ್ ತೂವೊಲಿ ಐನೊಂಜಿ ಪ್ರಾಕೃತಿಕ ರೂಪೋಡು ಆ ಶಕ್ತಿ ನಮ್ಮ ತೂಪ. ತುಳುನಾಡು ಓಲ್ಲ ಬೆಮ್ಮೇರೆಗೊಂಜಿ ಸುತ್ಯ ದಿವಂದೆ ಒಂಜೇ ಒಂಜಿ ಕಾರ್ಯ ಒಂದವು ಮದ್ಮೆಪ್ಪು ಇಲ್ಲೊಕ್ಕಿಲುಪ್ಪು ಕಜಂಬುಪ್ಪು ಅತನ ಇರೆಗೊಂಜಿ ಕಂಡೋಗು ಬಿತ್ತುಬಾಡ್ನಗೊಪ್ಪು ಅತನ ಕೆಯ್ಗೊಯ್ಯರ ಬೊನಗ ಪೇರು ಮೈಪುನೆ ಒಂದು ಮಾತ ಇಂಚಿನ ಮಾತ ಅನೇಕ ಕಾರ್ಯಕ್ರಮಗಳು ಇಂಚಿನ ಇತ್ತನ್ನ ಬೆಮ್ಮೇರ ಸ್ಮೃತಿ ಬೆಮ್ಮೇರೆಗೆ. ಇನಿ ದೈವದ ಕಲಟ್ಟು ಮಾತ ಇನಿ ಪ್ರತಿಯೊಂಜಿ ರಾಜನ್ ದೈವದ ಕಲಟ್ಲ ಒಂಜಿ ಸೇಡಿದ ಮಂಡಲ ಪಾಡುವೇರು. ಆ ಸೇಡಿದ ಮಂಡಲದ ಮಿತ್ತೊಂಜಿ ಕೊಡೀರೆ ದೀಪೇರು. ಆ ಕೊಡೀರೆತ್ತ ಮಿತ್ತು ಬಾರು ಪಾಡ್ಬೇರು. ಬಾರದ ಮಿತ್ತು ಕುಡೊಂಜಿ ಇರ ದೀಪೇರು. ಆ ಇರತ್ತ ಮಿತ್ತು ಉರುಪೆಲರಿ ಪಾರ್ದೊಂಜಿ ದೀಪೇರು. ಆ ಉರುಪೆಲರ್ತ ಮಿತ್ತು ಮುಗಡ ಇಜ್ಜಂದೊಂಜಿ ತಾರಾಯಿ ದೀಪೇರು. ಐನ ಎಡತ್ತು ಬಲತ್ತೊಂಜಿ ಬಚ್ಚಿರ ಬಜ್ಜಿ ದೀಪೇರು. ಸರಿ ಗಮನಿಸಲಿ ಉಂದೆಟ್ಕ್ ನಂಕ್ ಒಂಜಿ ಐಕ್ ಒಂಜಿ ಚಂದ್ರಿಕೆ ತಿರುತ್ತದಿದ್ದು ಐನ ಮಿತ್ತು ಒಂಜಿ ತಾರಾಯಿ ದೀಪೇರು. ಒಂದೇನು ಬೆಮ್ಮೇರ ಸುತ್ಯ ಎಂದು ಪನ್ಪೇರು. ಮೂಲು ಬೆಮ್ಮೇರನ ಸ್ಮರಿತಾಂಡ್ರೆ ಬೆಮ್ಮೇರದ ಸೃಷ್ಟಿ ಆಯಿನ ಕುಡೊಂಜಿ ವ್ಯಕ್ತಿನ ಅಲ್ಪನೆ ನೆನಪುವನಮ್ಮ. ಒಂಜಿ ವಿಶೇಷವಾಯಿನಂಚಿನ ಒಂಜಿ ಸಿಂಹಾಸನದ ಕಾರದ ರೂಪದೊಂಜಿ ವಿಶೇಷವಾಯಿನ ಬಲಿಮುಕ್ಕರಿಗೆ ನಮ್ಮ ತೂಪನಮ್ಮ. ಅವು ಇಂಚೊಂಜಿ ಬಾಮದ ಬಲಿಮುಕ್ಕರಿಗೆ ಬಾರಿ ಪೊರ್ಲುಪ್ಪುಂಡು ಆಯಪ್ಪುಂಡು. ಐನ ಮಿತ್ರದು ಕೂಡ ಇರೆಗೊಂಜಿ ತಿರಿತ್ತ ಬಲಿದೀಪನಮ್ಮ. ಆ ಬಲಿಕ್ಕಲ ಲೆಕ್ಕಾಚಾರ ಉಂಡು. ಒಂಜೊಂಜಿ ದೆಯ್ಯೋಲಿಗೆ 4 ಕೊಂಟುದ 5 ಕೊಂಟುದ ಎನ್ಮ ಬೇತೆ ಬೇತೆ ನಮ್ಮನೆದೊಂಜಿ ಬಲಿತ ಲೆಕ್ಕಾಚಾರ ಉಂಡು. ಆ ಬಲಿತ ಮಿತ್ತು ನಮ ಇರೆಗ್ ನಮ ತಿನ್ಪುಣಂಚಿನ ನುಪ್ಪುದನೇ ಒಂಜಿ ಆಕೃತಿ ಚರುವ ಅಂತ ಪನ್ಪೇರು. ಅವಲ ಉರ್ಪೆಲರ್ತಾನೆ ಅವೆಲ್ಲ ಇನಿ ಐಕ್ ಮಂತು ದೀಪೇರು. ಐಕ್ ಬೇತೆ ರೀತಿದ ಕುರ್ದಿದ ಮುದ್ರೆನ ದೀಪೇರು. ಕೂಡ ಐನ ಮಿತ್ತು ಒಂಜಿ ಬಲಿಕುತ್ತು ಪನ್ಪುಣಂಚಿನ ಒಂಜಿ ಕುತ್ತು ದೀಪೇರು. ಬಲಿಕುತ್ತು ಐಟೊಂಜಿ ದೀಪ ಬರ್ಪುಂಡು. ಐಕ್ ಬಲಿಮುಕ್ಕರಿಗೆ ಬಲಿದೀಪ ಅಂದು ಪನ್ಪೇರು. ಆ ಬಲಿತ ಕೂಡ ಆ ಚರುವದ ಉಲಾಯಿ ಕುರ್ದಿ ಪೇರು ನೆಯ್ ಕಲಿ ಇಂಚಿನ ಮಾತ ಬೇತೆ ಬೇತೆ ಐಟಮ್ ದೀದು ರಡ್ಡು ಪುರ್ಪೊನ್ ಲೈಟ್ ಕುತ್ತುದು ಒಂಜಿ ರಡ್ಡು ಬಾರಿದ ಪರ್ನನ್ ಲೈಟ್ ದೀದು ಅವೇನೊಂಜಿ ಭಾರಿ ಶೋ ಕುಡಿ ನಂಗೆ ಆ ಒಂಜಿ ಬೆಮ್ಮೆರ ಸೃಷ್ಟಿದ ಮಿತ್ತು ಆ ಒಂಜಿ ಬಲಿಯೇಂದ್ರನ ಆಳ್ವಿಕೆ ಪನ್ಪುನಂಚಿನ ಸತ್ಯನು ತುಳುನಾಡದಾದ್ಯಂತ ನಮೈನಿ ಪ್ರತಿ ದೈವದ ಕಲಟ್ಲ ನಮೈನಿ ತೂಪ. ಐನ ಅರ್ಥಾತ್ ಈ ಭೂಮಿ ಬ್ರಹ್ಮೆರೆರ್ದು ಸೃಷ್ಟಿಯಾದ ಬಲಿನ ಆಳ್ವಿಕೆಗೊಳಪಟ್ಟದು. ಆ ಐರ್ದಾದಿನಿ ಅನೇಕ ಜನಕ್ಕೆ ಇನ್ನಿ ಬಲಿ ನಮೈನಿ ನಮ್ಮೊಂಜಿ ರಾಜೇಂದ್ರಲ ಆ ಬಲಿನ ನೆನಪುಗು ಬೋಡಾದು ಅನೇಕ ಜಾಗೆಲಿಡು ದೈವದ ಮುಗಮೂರ್ತಿಲಿಡು ಮಾತ ರಾಜಲಾಂಚ ನಾಗ ಪನ್ಪುನ ರಾಜಲಾಂಛನಲ ನಮ್ಮ ದೀದು ಬೆಮ್ಮೇರು ಪನ್ಪುನಂಚಿನ ನೆನಪುಡ ಈ ಭೂಮಿದ ಆದಿ ಆದಿ ಅಂತ್ಯ ತೆರಿಯಂದಂಚಿನ ಮಹಾಶಕ್ತಿ ಬೆಮ್ಮೇರ್ನ ನೆನಪುಗು ಬೋಡಾದು ಬೆರಿಪತ್ಯಡು ಮಾತ ಜಾಗೆಲಿಡ್ಲ ಸೂರ್ಯ ಬೊಕ ಚಂದ್ರೇ ಪನ್ಪುನಂಚಿನ ರಡ್ಡೆನು ಬರೆಯರ್ಲುಂಡು. ಉನೆಕ್ ನಮೈನಿ ಇರಿಕ ಒಂಜಿ ಶಕ್ತಿ ನಮಕ್ ಕಣ್ಣಿಗೆ ತೋಜಂದೆಪ್ಪು ಬನ್ನ ಪಾಡ್ನ ರೂಪಪ್ಪಂದೆಪ್ಪೈಟ್ ತುತ್ತೈತಪ್ಪಂದೆಪ್ಪು ಮಾನವನ ರೂಪ ಇಪ್ಪಂದೆಪ್ಪು. ಆಂಡ ಈ ಭೂಮಿ ಪನ್ಪು ನಾವು ಉದೇನು ಒಂದು ಬೆಮ್ಮೇರ ಸೃಷ್ಟಿರ್ದು ಆರಂಭ ಆಯಿನ ಭೂಮಿ ಒಂದು ಇರೆಗ್ ಬೆಮ್ಮೇರು ಪನ್ಪುನೇನು ಪ್ರತಿ ಊರಿಲ ಆರಾಧನೆ ಮನ್ಪೊಡೆ. ಇನಿ ಆರಾಧನೆ ಮನ್ಪಂದೆ ಓಲ್ಲ ನಂಗೆ ಐನ ಆರಾಧನೆ ಮನ್ಪಂದೆ ಕುಲ್ಲೇರೆ ಸಾಧ್ಯನೇ ಇಜ್ಜಿ. ಆ ನೆನಪುಗು ಬೋಡದು ಬೆಮ್ಮೇರು ಆತ ಮಾತ್ರತ್ತು ಅನೇಕ ತೆರಟಿ ಬಲಿಟ್ಟು ನಮ್ಮ ಇಡೀ ಒಂಜಿ ಆ ಮೂಜಿ ಬಲಿಟ್ಟು ನಮ್ಮ ಒಂಜಿ ಪ್ರಕೃತಿನ ತೂಪ ತುಯ್ ಪೆಟ್ಟಿಗೆಲ್ಲ ಕಟ್ಟಿನೇ ಮಾಡೊಂಜಿ ಪಾತೆರ ಉಂಡು. ಇನಿ ನೆತ್ತೇರ್ದ ಬಿಂದುಗು ಕುರ್ದಿದ ಬಾರ್ನೆ ಪೋಪೆ ಅಲವೂನ ಬಿಂದುಗು ಪಂಚೋಲಿ ವಚ್ಚ ಬಾರ್ನೆ ಪೋಪೆ ಪನ್ಪುನಂಚಿನ ಸಂತೃಪ್ತಿನ ಕುರಿದು ಆ ಪ್ರಕೃತಿ ನೆನೆತದು ಬೆಮ್ಮೇರನ್ನು ಸ್ಮರಿಪುನಂಚಿನ ಬೆಮ್ಮೇರು ಪನ್ಪುನಂಚಿನ ಶಕ್ತಿ ತುಳುನಾಡು ಒಂಜಿ ಎಲ್ಲಿಯ ಜಗತ್ತು ಇಂಚಿನೊಂಜಿ ಇಂಚಿನ ಸಂಸ್ಕಾರ ಇಂಚಿನ ಸಂಪ್ರದಾಯ ಇಂಚಿನ ರೀತಿ ನೀತಿ ಜಗತ್ತದ ಓಲ್ಲಜ್ಜಿ ಮಾತ್ರ ಘಟ್ಟದ ಬರಿ ಇರ್ದ ಸಮುದ್ರದ ಬರಿ ಮುಟ್ಟ ಆನಿಯೇ ಪಂತಿರು. ಅಪಗಂದಾಂಡ ಆ ಪೊರ್ತುಡೇ ಮೂಲು ಇರೆಗ್ ದೈವಲ್ಲ ನಡುಟುಂತದು ಅಪ್ಪನೆ ಕೊರನಾಗ ಒಂಜೊಂಜಿ ಪಾತೆರ ಪನ್ಪ ಘಟ್ಟದ ಬರಿ ಇರ್ದ ಸಮುದ್ರದ ಬರಿ ಮುಟ್ಟ ಅಪಗಂಡ ದೈವದ ಆ ಕಾಲೋಡ್ಲ ಮೂಲು ಸಮುದ್ರ ಪನ್ಪ ನಾವು ಇತ್ತಂದು ನೇನ ಭೂಮಿದ ನಡುಟುತ್ತದು ಕೊರ್ನಿರ್ದ ಅದು ಭೂಮಿ ಬುಕ್ಕ ಘಟ್ಟದ ಭಕ್ತಿ ಒಂಜಿ ಸಂಬಂಧ ಉಂಡು ಪನ್ಪುನಿ ನಮ್ಮ ಅಲ್ಪಲ ನಮ್ಮ ತೂಪ. ಅನೇಕ ವಿಚಾರಧಾರೆಯಲ್ಲಿ ಮಾತ ಒಂದು ಮಾತ ನಮ್ಮ ಜೀವನಡು ಇರೆಗ್ ಪ್ರಯೋಗಾತ್ಮಕ ಅನುಭವದೊಟ್ಟಿಗೆ ಬರ್ಪು ನಾವು ಈ ಬೆಮ್ಮೇರ ಸೃಷ್ಟಿದ ಬೆಮ್ಮೇರ್ನ ಆರಾಧನೆ. ಆ ಆರಾಧನೆ ನಮ್ಮ ಇನಿ ಮನ್ಪೊಡಿ ಐರ್ದಾದ ನಮ್ಮ ಇನಿ ತುಳುನಾಡು ಡಪ ನೆಕ್ ನೆಕ್ ಗ್ರಂಥೊಲ್ಲನ ನೆಕ್ ತಾಳೆಗರಿ ಉಂಡ ತಾಮ್ರಶಾಸನ ಉಂಡ ಕಲ್ಲಶಾಸನ ಉಂಡ ಅಂದ್ ಕೇಂಡ ತುಳುನಾಡದ ಸಂಸ್ಕೃತಿ ಇನಿಮುಟ್ಟೆಂಚ ಬತ್ತು ಅಂದ್ ಕೇಂಡ ಒಂಜಿ ಮೌಖಿಕ ಪರಂಪರೆ ಬಾಯಿರ್ದ ಬಾಯಿ ಬಾಯಿರ್ದ ಬಾಯಿ ಪಾತೆರೊಂದು ಬತ್ತದು. ಅವು ಇನಿ ಮಾತ ಸಂಧಿ ಪಾರ್ದಾನ ಕಟ್ಟು ಪಾಡು ಮಾತಲ ನಂಗೆ ಎಂಚ ಬತ್ತನಂದು ಕೇಂಡ ಒಂಜಾತ ಇರೆಗ್ ಬಾಯಿರ್ದ ಬಾಯಿ ಹಿರಿಯಕ್ಲಿರ್ದು ಬತ್ತನಂಚಿನ ಆ ವಿಚಾರಧಾರೆ ಇನಿ ಬತ್ತದ ಇಡೆ ಮುಟ್ಟ ಮುಟ್ಟು ಮುಟ್ಟುದನು. ಐರ್ದಾದ ನಮ್ಮ ಇಂಚಿತ್ತಿನ ಒಂಜಿ ಶಕ್ತಿನ ನಮ್ಮ ಈತೇಟ ನಂಗೆ ತೆರಿಯಂದೆ ಒಂಜಿ ಎಂಚೆಂಚಿನ ಮಾತ ಒಂಜಿ ಕಥೆನು ತೂದು ನಮ್ಮ ಕಾಲ್ಪನಿಕ ಕತೆ ತಪ್ಪಿರವು ಪೋದುಪ್ಪ. ಆಂಡ ತುಳುನಾಡದ ಪ್ರತಿ ಒರಿಲ ನಮಕಿನಿ ಬೆಮ್ಮೆರ ಸೃಷ್ಟಿ ಪನ್ಪುನೇನು ನಮ್ಮ ಒಂಜಿ ಒಂಜಿ ನಂಬೊಲಿಗೆಡು ದಿವೊಂದು ಒಂದು ಒಂಜಿ ಬಲವಂತದ ಹೇರಿಕೆಲು ವಿಚಾರತ್ತು ಪ್ರತಿ ಒರಿಯಗ್ಲ ಆಲೋಚನೆ ಮನ್ ಬೆಮ್ಮೇರೇ ಪನ್ಪುನಂಚಿನ ನಂಗೆ ಆದಿ ಅತನ ಬೆಮ್ಮೇರೇ ಪನ್ಪುನ ಈ ಭೂಮಿದ ಸೃಷ್ಟಿ ಪನ್ಪುನಂಚಿನ ವಿಚಾರೋಡ್ಲ ನಂಗೆ ಮಸ್ತ್ ವಿಚಾರೋಲ್ ತೀಬೆ ದಯಪಂಡ ದುಂಬು ಮಾತ ಇದು ತುಳುನಾಡಿನಾದ್ಯಂತ ಇತ್ತನೆಂಚಿನ ಪಂಡ ಬೆಮ್ಮೇರೆ ಗುಂಡಲ ಬೊಕ್ಕ ಮಾರಿಗುಡಿಲ ಐನಿ ಬೆಮ್ಮೇರು ಓಲೋಲು ಉಪ್ಪುವಿರಿ ಬೆಮ್ಮೇರು ಪ್ರತಿ ಕುಟುಂಬಗಳೊಂಜಿ ಮೂಲ ತಿಥಿ ಕುಟುಂಬ ಊರುಗೊಂಜಿ ಮೂಲಸ್ಥಾನ ಬೆಮ್ಮೇರೆ ಗುಡಿಯಿಂದ ಉಂಡೇ ಉಂಡು. ಬೆಮ್ಮೇರು ಕಯೊಕ್ಕು ಬೆಮ್ಮೇರೆ ಗುಂಡಿಯಿಂದ ಪನ್ಪುಣ ಉಂಡು. ಬೆಮ್ಮೇರು ನೀರಾಶ್ರಯ ಇತ್ತನಂಚಿನ ಈ ಸುದೆಲ ಕಡಲ್ಲ ಸುದೆಲ ತೋಡುಲ ಸೇರುನಂಚಿನ ಜಾಗೆಲಿಡು ಬೆಮ್ಮೇರೆ ಬೆಮ್ಮೇರೊಂದು ಉಪ್ಪುವಿರಿ. ಇನಿ ಅನೇಕ ಬನೊಟ್ಟು ಬೇತೆ ಬೇತೆ ರೀತಿಯ ಪ್ರಾಕೃತಿಕವಾದ ಬೆಮ್ಮೇರಿನ ಆದಿದೇ ಆರಾಧನೆ ಮಂತೊಂದು ಬತ್ತನಂಚಿನ ಕಟ್ಟು. ಇನಿಗಲ ನಿಗಲಿಗ ಆ ಒಂಜಿ ಚಿತ್ರಣ ತೂವೊಡ್ದಾಂಡ ಎಂಕಲ್ನ ಮಾನಿಷಿ ಉಳ್ಳಾಲ್ತಿ ಗುಡ ಚಾಮುಂಡಿನ ಕಟ್ಟಡು ಇನಿ ದೈವದ ಆತ್ಮಲ್ಲ ಉಳ್ಳಾಲ್ತಿನ ದಪ್ಪೊಡ್ದಾಂಡ ಸುರೂತ ಬಂಡರ ಬೆಮ್ಮೇರ ಜಪ್ಪು ಬಂಡರ ಜಪ್ಪೋಡು ಮಣ್ಣ ಕಟ್ಟುಂಡು. ಸುರೂಕಿನಿ ಎಂಗ್ನ ಸೇವೆಗೆ ದುಂಬು ಬೆಮ್ಮೇರ ಸೇವೆ ಪನ್ಪನಂಚಿನ ಕಟ್ಟು ಎಂಕಲ್ನ ಗ್ರಾಮೋಟ್ಲುಂಡು ಅನೇಕ ರೀತಿ ದಿಂಚಿನ ಕಟ್ಟುಲುಲ್ಲ. ಅಪ ಇನಿ ನೇನು ದಾದ ಮನ್ಪೊಡುಗೆ ಎನ್ನಾಗ ಇನಿ ಮಾತೆರನ ಸ್ಮರಿಪುನಾಗ ಆ ಒಂಜಿ ಸುತ್ತಿಯನೇ ನಂಗೆ ಸಾಕ್ಷಿ ಆ ದೈವದ ಎದುರು ದೀಪನಂಚಿನ ಬಲಿಮುಕ್ಕರಿಗೇನೇ ನಂಗೆ ಸಾಕ್ಷಿ ಇಂದು ದಾದ ಅಂದ ಕೇಂಡ ನೆಕ್ ನೆಕ್ ಇಂಚಿನ ಕಡತೋಡು ಮಾತ ಪಾತೆರ ಸಾಧ್ಯ. ಆಂಡ ಪ್ರತಿ ಊರಿಲ ಮೂಲು ದಾಯಗ ನೇನು ಬೆಮ್ಮೇರನೆ ಆರಾಧನೆ ಮನ್ಪೊಡು ಪಂಪ್ನೆಕ್ ನಮ್ಮ ಆಡು ಭಾಷೆದ ಶಬ್ದೋಡ್ಲ ಒಂಜಿ ವಾಕ್ಯಗಳು ಬರ್ಪ ತುಲಿ ಗೌರವದ ಜಾಗ ಅಮ್ಮೇರಿಗೆ ತಿಕೊಂಡು ಅಮ್ಮೇರ್ ನಮ್ಮೇರು ಏರಿಕೆಂಡ ಅವು ಅಜ್ಜೇರು ಅಮ್ಮೇರ್ನ ಫಲ ಏರಿಕೆಂಡ ನೇಲಮ್ಮೇರು ಅಮ್ಮೇರ್ ನಮಗೇನ ಸಿದ್ದಮೇರು ಅಜ್ಜೇರು ಪಿಜ್ಜೇರು ಲಾಸ್ಟಿಗೇರು ಬೆಮ್ಮೇರು ಇಂದು ದಯಪಂಡ ಅಂದುಲ ಒಂಜಿ ಭಾಷೆಡಿ ದಯಪಂಡ ಮೂಲೊಂಜಿ ಆ ಮೂಲೊಂಜಿ ಮನುಷ್ಯಗೆ ಭಾವನೆಯನ್ನು ವ್ಯಕ್ತಪಡಿಸಾರೆ ಆಗ ಭಾಷೆ ಅವಂದಲ್ಲ ಅಗತ್ಯ. ಪ್ರಾಣಿ ಪಕ್ಷಿಲ ತನ್ನ ಫುಡ್ ಒಂಜಿ ತೆನಸು ತಿಂದದ್ದು ತನ್ನ ಭಾವನೆಯನ್ನು ವ್ಯಕ್ತಪಡಿಸಬ ಅಂಜ ತುಳುನಾಡದ ಜನಕುಲು ವಿದ್ಯೆ ಕಮ್ಮಿ ಇತ್ತನಲ್ಲ ತನ್ನ ಭಾವನೆಯನ್ನು ವ್ಯಕ್ತಪಡಿಸೋದು ಬದುಕದನಾಗಲಿ ಪ್ರೀತಿನ ವ್ಯಕ್ತಪಡಿಸೋದಾಗಲಿ ಒಂಜಿ ದೈವದ ಕಲಟ್ರಲೈನಿ ಸುರುಕು ಆ ಅರೆಗೆ ನಮ್ಮ ಈ ಪಡಿಯಾರಿನ ಕೊರ್ದಾದ ನೇಮಗಟ್ಟವನೇ ಅವೇ ದೈವದ ಕಲಟ್ಟಿನ ಏರು ಬತ್ತೇರ್ನಲ್ಲ ಇಂಚಿನ ಬತ್ತನ್ಲ ಪರವೂರು ದೇರುಳ್ಳಿ ಮುಟ್ಟಡಿ ಏರುಳ್ಳಿ ಆ ನೂಲುಪಾಡ್ನೆಟ್ ಏರುಳ್ಳಿ ಬುಕ್ಕೊಂಜಿ ಏರುಳ್ಳಿ ದುಂಬುದಾಗ ದುಂಬು ಪಿರಾವುದಾಗ ಪಿರಾವು ನಾಲ್ಕೈಕ ಬೂಲೆ ನಡಪಾಡಿಂದ ಮಾತೇರಲ್ಲ ಲೆತ್ತು ಕೊಂಡಾಡ್ನಿರ್ದು ಬುಕ್ಕ ಹೌದಲ್ಲ ಆವಾರದೆ ತೊಂಡತ್ತಂದೆ ಓಲ್ಲೈನಿ ಅಲ್ಪಲೈನಿ ಆ ಲೆತ್ತು ಕೊಂಡಾಡದ ಜನಕುಲೇನು ಭಾವಪೂರ್ಣವಾದ ಬತ್ತನೆಯನ್ನು ಲೆತ್ತದು ದಯಪಂಡ ಅವು ಐನ ಜೋಕುಲು ನಮ್ಮ ಐನ ಸೃಷ್ಟಿದವಳ ಇಲ್ಲ ನಮ್ಮ ನಮ್ಮನ್ನು ಕಾಪುನ ನಮ್ಮನ್ನು ರಕ್ಷಿಸವು ನಂಚಿನ ಐಟೊಂಜಿಂದು ನಂಚ ದೈವಾರಾಧನೆ ಪನ್ಪು ನಾವು ಒಂಜಿ ಭಾರಿ ಒಂಜಿ ವಿಶೇಷವಾಯಿನ ಮಾತೊಂಡು ಐನ ಉಲ ಇತ್ತನವೇ ಈ ವಿಶೇಷವಾಯಿನ ಶಕ್ತಿ ಅವೇ ಐತೆ ಮೂಲು ಬೆಮ್ಮೇರು ಪನ್ಪುನೆ ನಮ್ಮ ಲಿಪ್ಪ ನಮ್ಮ ಅವೇ ಇನಿ ಪಿದಾಯಿಗೆ ತೂನಗ ನಮೈಕೆ ಅನೇಕ ನಮ್ಗೆ ಈಶ್ವರ್ ಶಿವ ಆದಿಶಿವ ಇಚ ಬೇತೆ ಬೇತೆ ರೀತಿಡುಂಡು ನಮ್ಮ ತುಳುನಾಡಿನ ನೇನು ಬೆಮ್ಮೇರಂದಲೆತ್ತಿನಲ್ಲ ಪಿದಾಯಿ ಇನಿಗಳ ನಮ್ಮ ಅನೇಕ ಜಾಗಲೇಡು ಆ ಈ ನಮ್ಮ ಭಾರತದ ಪ್ರಧಾನಮಂತ್ರಿ ಮೋದಿಜಿ ಸಮೇತ ತನ್ನ ಪ್ರಮಾಣವಚನದ ಪೊರ್ತುಡು ಈಶ್ವರ್ಕ ನಾಮ್ ಪನ್ಪುಣಂಚಿನ ಒಂಜಿ ಪುದರ್ಲೇನು ಮಾತಲಿಪ್ಪೇರು ಐರ್ದಾದ ಅನೇಕ ದುಂಬದ ಮಾತ ಇರೆಗೆ ಎಂಚಿನ ಇತ್ತನ್ಲ ಆ ಊರುಡು ಶಿವೇ ಪನ್ಪುಣಂಚಿನ ಬೇತೆ ಬೇತೆ ಶಕ್ತಿ ನಮ್ಮ ಎತ್ತನ್ಲ ನಮ್ಮ ಊರುಡು ಈ ಒಂಜಿ ಸೃಷ್ಟಿ ಬೆಮ್ಮೇರ ಸೃಷ್ಟಿ ಅವೇ ಒಂಜಿ ರೀತಿದ ಒಂಜಿ ಮೂಲ ಭದ್ರವಾಯಿನಂಚಿನ ಶಕ್ತಿ ಒಂದೇಟು ನಂಗೆ ದಾಲ ಗೊಂದಲ ಬುಡ್ಚಿ ಇದೆ. ಉದಾಹರಣೆಗೆ ಕೆಲವು ಜನಕ್ಕೂ ಗೊಂದಲ ಉಂಡು ಈ ದೈವ ನಾವು ಬಲಿಯಂದರದ ಬುಕ್ಕ ಶುರುವಾಣ ಅಂದು ನಾವು ನಗರದೊಳಗಡೆ ನಾಗರಿಕತೆ ಒಂಜಿ ಪ್ರಕೃತಿದೊಳ ಈ ಸಂಸ್ಕೃತಿ ಈ ಭೂಮಿಗೊಂಜಿ ಒಂಜಿ ರೂಪನು ಕೊರ್ನಯೇ ಬಲಿಯೇಂದ್ರಿ ಅವು ನಂಕ ರಾಜಿ ದಾಯಗಂದು ಕೇಂದ್ರ ಒಂಜಿ ಕೃಷಿ ಕ್ರಾಂತಿನ ಮಂತನಯೇ ಬಲಿಯೇಂದ್ರಿ ಇನಿ ಬಲಿಯೇಂದ್ರನ ಸಂದಿಡು ಬರ್ಪುಣಿ ಸೂರ್ಯಪುತ್ರೆ ಬಲಿಯೇಂದ್ರಿ ಭೂಮಿ ಪುಟ್ಟಿ ಬಲಿಯಂದ್ರಿ ಓಲು ಬಲತ್ತೆ ಪುಂದಿ ಓಲು ಬಲತ್ತೆ ಬಲಿಯೇಂದ್ರಿ ನಾಮಾಂದ ಸುದಿಸಾಲ್ಡು ಪೂವೆತ್ತಿ ಮನ್ನಡು ಪೂವೆ ಪೂಕಾರ ಅಂಕ ಆಯನವಂತದ ಬಲಿಯೇಂದ್ರಿ ರಾಜ್ಯ ಅಲ್ಲಿ ಕಂಡೋನು ಕಟ್ಟದನಯ ಮೂಲು ಕಂಡೋನು ಕಂಡೋದ ರೂಪ ಕೊರ್ನಾಯೆ ಕೃಷಿಕ ರೂಪ ಕೊರ್ನಾಯೆ ಐಕ್ ಪೂಕರೆ ಬಾಡೊಂದು ರೂಪ ಕೊರ್ನಾರು ಐಕ್ ಬಾರೆ ಬಾಡೊಂದು ರೂಪ ಕೊರ್ನಾರು ಐಕ್ ಇರಿಗೆ ಬೇತೆ ಬೇತೆ ರೀತಿದಂಚಿನ ಮೂಲು ಒಂಜಿ ಸಂಸ್ಕೃತಿ ಒಂಜಿ ನಾಗರಿಕತೆ ಒಂಜಿ ರೂಪನು ಸೃಷ್ಟಿ ಮಂತದು ಎಡ್ಡೊಂಜಿ ಜನಕುಲಿನ ಪಾಲಿತನ ಸಮೃದ್ಧವಾಯಿನಂಚಿನ ರಾಜಿ ಅಲ್ಪರದ ಬುಕ್ಕ ಒಂಜಿ ರೀತಿದ ನಾಗರಿಕತೆ ಶುರುವಾಂಡು ಶುರುವಾದುಪ್ಪು ಅಂಚ ಪಂಡದು ದೈವಲು ಪನ್ಪು ನಾವು ಸೂರ್ಯಚಂದ್ರ ಏತು ಸತ್ಯ ಈ ಭೂಮಿ ಆಕಾಶ ಗಾಲಿ ಪಂಚಭೂತಲಿ ಸತ್ಯ ಅವು ಅಲ್ಪರ್ದೆ ಶುರುವಾತ ಆನ ನಮ್ಮ ನಮ್ಮ ವಿಚಾರಧಾರೆಗೆ ಬಡದು ಇನಿಲ ನಮ್ಮ ನೆನಪು ದೀನೇರ್ದಾದ ನಮ್ಮ ವೈನು ಪ್ರಶ್ನಿಸಲು ಎನ್ನ ಅಮ್ಮೆದಾದ ಪಂತೆ ಒಂದು ಎಂಕ ಸತ್ಯ ಎನ್ನ ಅಜ್ಜದಾದ ಪಂತೆ ಒಂದು ಎನ್ನ ಸತ್ಯ ಎನ್ನ ಹಿರಿಯ ಮುಲ್ಪದಕ್ಲೆ ಏರು ಪಂಡೊಂದುಲ್ಲೇರು ಒಂದು ನಂಕ ಸತ್ಯ ಪ್ರತಿ ಒರಿಯಾಗಲ ಈ ಸತ್ಯನೇ ಮೂಲ ಪರಮ ಸತ್ಯ ತುಳುನಾಡಿದೆ. ಅಂದರೆ ಕೆಲವು ಜನಕ್ಕೆ ಅವಲ ಒಂಜಿ ಗೊಂದಲ ಉಂಡು ಅಪ್ಪಂಡ ಬಲಿಯೇಂದ್ರದ ಬುಕ್ಕನೇ ಮೂಲ ಆರಂಭ ಅಂಡ ಈತ ರಾಜಲಾಂಛನೊಪ್ಪು ಆತನ ಬುಕ್ಕೊಂಜಿ ಇಪ್ಪು ಐಕೊಂಜಿ ರೂಪ ಬತ್ತನ ಇಜ್ಜಿ ಈ ಭೂಮಿನ ಸುರೂಕು ಮುಲ್ಪದೊಂಜಿ ಒಂಜಿ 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 ಮಾನವ ಸೃಷ್ಟಿ ಆರಂಭ ಅಂದ ಮೂಲ ಎಂಚಿನ ಆಂಡ ಮುಲ್ಪದೊಂಜಿ ಮೂಲ ಮೂಲ ಜನಾಂಗೋಲು ಎಂಚಿನೊಲ್ಲನ ಮುಕುಲೇ ನೇನು ಅಕ್ಲೆಗ್ ರೀತಿದು ಅಕ್ಲೆ ಯಾನು ಅನೇಕ ನೆಟ್ಟು ಪಂತೆ ಅನೀರು ತೊಟಿಲ್ಡೊಂಜಿ ಬಾಲೇನು ಬಾರ್ದು ಮಾನಾಯನೇಕ ಐಕೊಂಜಿ ಸಂಧಿ ಬಾರ್ದಾನ ಒಂಜಿ ಜನನ ಮರಣದೊಂಜಿ ಸೂತಕ ಅಕ್ಲೆ ತಿನ್ಪುನ ತೆನಸನ ಐಕ್ ಕೊರ್ನಿರ್ದಾದು ನಮ್ಮ ಮಾತ ಮಾಂಸಾಹಾರಿಲು ಐರ್ದಾದ ಐಕ್ ಬೋಡಾಪನ ಅಕ್ಲನೇ ರೀತಿದ ಪಾಲನೆ ಅಂಚನೇ ರೀತಿದ ಪಾಲನೆ ಮಾತ ಇರೆಗೆ ಎಂಚಿನದಿತ್ತನ ಇರೆಗೆ ಮೂಲ ಮೂಲೊಂಜಿ ಮೂಲ ಜನಾಂಗ ಸೃಷ್ಟಿಯಾನ ಆ ಸೃಷ್ಟಿಯಾನಾಗ ಐಕೊಂಜಿ ರೂಪನ್ ಸೃಷ್ಟಿ ಮಂತದ್ದು ಒಂಜಿ ನಾಗರಿಕತೆ ಸೃಷ್ಟಿ ಆವಡತ್ತೆ ಅವು ಅಲ್ಪರ್ದ ಸ್ಟಾರ್ಟ್ ಆಯ್ನಿರ್ದಾದು ಆ ಪೊರ್ತದ ಜನಕ್ಕುಲು ಒಂಜಿ ಅನೇಕ ಐತೆ ನಂಗೆ ಒಂಜಿ ಎಡ್ಡೆ ಪ್ರಧಾನಿಯ ಎಡ್ಡೆ ಬತ್ತಿ ಭೇಟಿಗೆ ಒಂಜಿ ಎಡ್ಡೆ ಆಡಳಿತ ಮಂತಂದ ನಾನ ಪುದರಡುತ್ತೆ ಬೇತೆ ಬೇತೆ ನಮ್ಮನೆ ದೆಂಚದು ಇದುಪ್ಪ ನಮ್ಮೈತೆ ಅಶೋಕನ ಆಡಳಿತ ಈತ ಮಾತಿಡ್ಲ ಅಶೋಕ ಚಕ್ರ ಉಂಡು ಆತನ ಎರೆಗೆ ಎಡ್ಡೆ ಐತೆ ಗಾಂಧಿ ಒಂಜಿ ಗಾಂಧೀಜಿ ಪನ್ಪುನಾರು ಎಡ್ಡೆ ನಮ್ಮ ರಾಷ್ಟ್ರಪಿತಮನ್ನ ನೋಟುಡಾರ್ನ ಪುದರ್ ಬತ್ತನೆ ಅಂಚೆ ಆ ಪೊರ್ತದ ಜನಕುಲೆಗೆ ಬಲಿನ ಬಗ್ಗೆ ಒಂಜಿ ಆತ ಇಷ್ಟ ಆದ ಎಡ್ಡೆ ಒಂಜಿ ಆಡಳಿತದ ಖುಷಿಯಾದ ಅವೇನು ಧರಿಪಾದ I ನಮ್ಮನ್ನು ಪಾಲಿಪೋಡು ಬಲಿಗೊಂಜಿ ನಮ್ಮ ಪ್ರಧಾನ ಸ್ಥಾನವನ್ನು ಕೊರಡು ಪರಮನೇನು ಆ ಊರ್ದ ಆ ಸಮಯದ ನಂತರದ ಜನಕುಲು ತೀರ್ಮಾನ ಮಂತುತ್ತಾರೆ ಯಾವ ಆಂಡ ಈ ಮಣ್ಣು ಈ ಭೂಮಿ ಮುಲ್ಪದೊಂಜಿ ಮೂಲ ಜನಾಂಗೋದಕಲನಂಚಿನ ಸೊತ್ತು ಅಕಲೇರ್ದು ಬತ್ತ ನಾವು ಐಕೊಂಜಿ ಬುಕ್ಕ ರೂಪ ಸೃಷ್ಟಿ ಐಕ್ ನಾಗರಿಕತೆ ಸೃಷ್ಟಿ ಅಲ್ಪಾರ್ದ ಆಯ್ನಿರ್ದಾದ ಆ ನೆನಪುಗೈಕ್ ಆತನ ಬೆಮ್ಮೇರೆ ಪನ್ಪುನಂಚಿನ ಒಂಜಿ ಈ ಭೂಮಿದ ಸೃಷ್ಟಿಕರ್ತೆ ಈ ಭೂಮಿದ ಸೃಷ್ಟಿ ಸೃಷ್ಟಿ ಬಂಡ ಇರೆಗ್ ಸೂನು ಮುಟ್ಟುನಾಗ ಅವು ಕೈಕ್ ತಾಗುಂದಾಪುಂಡು ನೀರದ ವೈಲಿಗೆ ಜತ್ತನ ಅವು ಒಯ್ತೊಂದು ಪೋಪುಂಡು ತೆಡ್ಲು ಅತನ ಬೆತೆ ಬೇತೆ ನಮ್ಮನಿದ ಈ ಪ್ರಾಕೃತಿಕ ಏರುಪೇರುಲು ವ್ಯತ್ಯಾಸ ಮಾನವನ ಅನುಭವದೊಟ್ಟಿಗೆ ಬತ್ತನಂಚಿನ ಈ ಶಕ್ತಿನ ಕುರನಂಚಿನ ಈ ಪರಮಶಕ್ತಿ ಬೆಮ್ಮೇರು ಈ ಬೆಮ್ಮೇರಿನಂಚು ಶಕ್ತಿಲಿರ್ದು ಬುಕ್ಕ ಆಯಾಯಾಗ ಬೇತೆ ಬೇತೆ ರೀತಿದ ಒಂಜಿ ವಿಶೇಷ ಶಕ್ತಿಲಿ ನಾವು ಇರೆಗೈನ ಕೊರ್ನೆರ್ದಾದು ಆಯಾಯ ಗ್ರಾಮೀಣ ಮಟ್ಟೋಡು ಗ್ರಾಮಗೂ ಬೋಡಾಪನಂಚಿನ ಬೇತೆ ಬೇತೆ ಜಾಗೆಲಿಡು ಬೇತೆ ಬೇತೆ ರೀತಿದ ಆಯಾಯ ಪ್ರಾದೇಶಿಕವಾದ ಒಂಜೊಂಜಿ ದೈವ ಐಕೊಂಜಿ ರೂಪ ಐಕೊಂಜಿ ಕಲ್ಪನೆಯನ್ನು ಕೊರ್ದು ಒಂಜಿ ಆರಾಧನವಾಯಿನ ಭದ್ರ ಶಕ್ತಿನ ಕೊರ್ನಾರಲ್ಲ ಬೆಮ್ಮೇರೆ ಪ್ರಧಾನವಾದಿತ್ತನಂಚಿನ ಬೆಮ್ಮೇರೇ ಇನ್ನಿತ ದೈವಲೇನು ಕೂಡ ಕೂಡ ಬೇತೆ ಬೇತೆ ರೀತಿಡ್ ಆ ಶಕ್ತಿದ ರೂಪನು ಕೊರ್ನಾರೆ ಬೆಮ್ಮೆ ಅಂಚ ನಮ್ಮ ವಿಚಾರಧಾರೆಂಜಿನ ಬಂಡ ಒಂಜಾತ್ ನೆಟ್ಟೊಂಜಿ ಪರಶುರಾಮ ಸೃಷ್ಟಿಯ ಬೆಮ್ಮೇರ ಸೃಷ್ಟಿಯ ಪನ್ಪುಣವು ಇರೆಗೆ ಹಿರಿಯಾಕಲು ಬೆಮ್ಮೇರ ಸೃಷ್ಟಿಯಿಂದ ಪನ್ಪೆದಿರಿ ಇತ್ತು ಇರೆಗೆ ನಾಟಕಡು ಆಟೋಡು ಐಟ್ ನೆಟ್ಟು ಮತ್ತು ಇರೆಗೆ ಬರೆನಾಗ ಪರಶುರಾಮ ಸೃಷ್ಟಿಯಿಂದ ಪಂಡೊಂದು ಪೋತೀರಿ ಎಂಕುಲ್ಲ ಪರಶುರಾಮ ಸೃಷ್ಟಿಯಿಂದ ಕೆಲವು ಜನ ಪಂತ ಅಂಡ ಬುಕ್ಕ ತೂನಾಗ ಎಂಕುಲೆಗೆ ದಾದಾದನ ಕೆಂಡಾಗ ಮೂಲು ಬದುಕದಿತ್ತನಂಚಿನ ಕೆಲವು ಸಾಹಿತಿಲುಲ್ಲೇರಿ ಕಡಾರ್ ವಿಶ್ವನಾಥ ರೈಕುಲು ಬೊಕ ಇಂದಿರಾ ಹೆಗಡೆ ಮುಕುಲ್ನ ಪುಂಜಾತ ಪುಸ್ತಕಗಳು ಇಡ್ತೂನಾಗಲ್ಲ ಇರೆಗೆ ಒಂದು ಬೆಮ್ಮೇರ ಸೃಷ್ಟಿ ಒಂದು ಪರಶುರಾಮ ಸೃಷ್ಟಿ ಅತ್ತು ಪನ್ಪುಣೇನು ಒಂದು ಜಾತ ಅಧ್ಯಯನ ಮನ್ಪೇರ ತುಯ್ಯ ಇಲ್ಲ ದಯಪಂಡ ಈತ ಕೆಲವು ಜನಕ್ಕೆ ಏನು ಇರಿ ಅಪ್ಪ ಇರಿ ಪರಶುರಾಮಗಾನ ಪರಶುರಾಮ ದೇವರಗಾನಗ ನಿಕ್ಲೇಗೆ ಗ್ರಂಥದ ಆಧಾರ ತಿಕ್ಕುಜಿ ನೇನೆಂಚದೆ ತೊಂಡಾರ ಮೂಲು ಬದುಕದುಲ್ಲೇರು ಮುಕುಲು ಈ ಕವಿಕಲ್ನ ಅಕಲು ಪೋದಾಗಲೇ ಚರ್ಚೆ ಮಂತಾರ ಮಕ್ಕಳ ಕೇಂಡ ಅಪ್ಪಾಗ ಅಕಲ್ನ ಅನುಭವದಾರ ಅಂದ ನಮ್ಮ ಇನ್ನು ಕೇಂಡ ನಮ್ಮ ಇಂದು ಇರೇಗ ದುಂಬುದಾಕಲು ಎಂಚ ಬರೆತೀರಿ ಕೇಂಡಾಗ ಆಗಲು ಬರೆದು ಬೋತೀರ ಇನ್ನು ನಂಬುದು ಪೇರು ಪನ್ಪಣ ಒಬ್ಬ ಅನೇಕ ನೆಟ್ಟು ಮಾತ ಇಜ್ಜಿ ಒಂಜಿ ರಡ್ಡು ನೆಟ್ಟು ಪುಸ್ತಕಗಳು ಮಾತ್ರ ಇತ್ತು ನಾವು ಒಂದು ಪನ್ಪೇರು ಆಂಡ ಎಂಕುಲೆಗ್ ಮೂಲು ಓಲ್ಲ ಗ್ರಂಥಾಧಾರಿತ ಬೊಕ್ಕ ಈ ವಿಚಾರ ಒಂದು ಎತ್ತೊನ್ಲೆಕ್ಕಲ್ಲ ಜ್ಞಾನಿಗಳು ನೇಮದ ಕೊಡಿಯಡಿಟ್ಟು ದೈವದ ವಿಚಾರಧಾರದ ಮಿತ್ತಿ ಎಂಕುಲು ಒಪ್ಪುನಂಚಿನ ವಿಚಾರ ಐದಾದ ಬೆಮ್ಮೇರ ಸೃಷ್ಟಿ ಅಪಗಂಡ ಇದೇ ಪರಶುರಾಮ ಸೃಷ್ಟಿ ಪನ್ಪುನೇನು ಕಟ್ಟುಕತೆ ಪನ್ಪುನೇನಿ ಅನ್ಪಂತ ಪರಶುರಾಮ ದೇವೇರು ಪರಶುರಾಮನ ಕಾರ್ಣಿಕದ ಬಗ್ಗೆ ಎಂಕಲ್ನ ಗೊಂದಲಜ್ಜಿ ಒಂದು ಸ್ಪಷ್ಟ ಜನಕುಲು ನೇನೊಂದು ಅರ್ಥ ಮಂತುಂಡು ದಯಂದು ಕೇಂಡ ಒಂದು ಎಂಕಲ್ನ ದೈವಾರಾಧನೆಗೆ ಮುಲ್ಪ ದ್ರಾವಿಡ ಮೂಲ ಪರಂಪರೆದ ಜನಕುಲೆಗೆ ಒಂಜಿ ಅರ್ಥ ಇರಬೋಡಾದು ಎಂಕುಲೊಂದೊಂಜಿ ಬೆಮ್ಮೆರ ಸೃಷ್ಟಿ ಸ್ಪಷ್ಟವಾದ ತೂವೋಡು ಪನ್ಪುನಂಚಿನ ವಿಚಾರ ಕೊಡ್ತಾನೆ ಅಪಗಂಡ ದೇವೇರತ್ತ ಪನ್ಪುನೇನು ದಾಯ ಅತ್ತಂದು ಕೇಂಡ ಮೂಲ ಅನೇಕ ಬೇತೆ ಬೇತೆ ಸಮಾಜದ ಇರೇಗೆ ಜನಕುಲುಲೇರು ಬೇತೆ ಬೇತೆ ಪಂಗಡದ ಬೇತೆ ಬೇತೆ ಗೋತ್ರದ ಜನಕುಲು ಇತ್ತನೇ ಮಾತ ಗೋತ್ರಗಳ ಒಂಜೊಂಜಿ ದೇವೇರು ಅಕ್ಲ ಅಕ್ಲ ಮಾತ ಉಂಡು ದಶಾವತಾರದ ಕಥೆಯೆಲ್ಲ ಎಂಕುಲ್ದಾಲ ಒಂಜಿ ಹಲ್ಲಗಲಿಪ್ಪುನಂಚಿನ ಪರಿಸ್ಥಿತಿ ದಿಜ್ಜ ದಯಗನ್ನ ಒಂಜಿ ಕತೆ ಆದುಪ್ಪು ಅವು ವಿಚಾರದ ಗೊತ್ತೊಪ್ಪು ಐರ್ದೆ ಆ ದಶಾವತಾರದ ಕಥೆನೇ ಎಂಕ್ಲೆಗ್ ಬೆಮ್ಮೇರ ಸೃಷ್ಟಿ ಇಂದು ಪನ್ಪುನೆ ಒಂಜಿ ಬರವಾಯಿನ ಆಧಾರ ತಿಕ್ಕೇರೆ ಕಾರಣ ಆಯ್ನವು ದಾಯಗ ಅತ್ತಂದು ಕೇಂಡ ಬೆಮ್ ಐತೆ ಇಂದು ಇರೇಗ ಪರಶುರಾಮ ಸೃಷ್ಟಿ ಅತ್ತು ಪನ್ಪುನೇನು ದಾಯ ಎಂದು ಕೇಂಡ ಆಜಿನೇ ಅವತಾರ ಪರಶುರಾಮ ದೇವಿಯರ್ನ ಐದನೇ ಅವತಾರ ವಾಮನ ಅವತಾರ ಆ ವಾಮನಾವತಾರಡು ಬಲಿನ ತಾರ್ತದನಂಚಿನ ನಮ್ಮ ಕಥೆನ ಕೇಂದ ಅಪಕಂಡ ಐಕ ದುಂಬೆ ಮೂಲು ಜನವಸತಿ ಉಂಡು ವ್ಯವಸ್ಥೆ ಉಂಡು ಇಂಚಿನ ಮಾತ ನೇಮ ನೆರಿ ಅಂಕ ಎನೋಲು ಮಾತ ಆಟ ಕೂಟೋಲು ನಡತದ ಬಾರಿ ಶೋಕದ ಒಂಜಿ ರಾಜೇ ಪನ್ಪುನ ಪುದರ್ಕೆ ಬರೆದಾತನು ಐರ್ದು ಬುಕ್ಕನಂಕ ಪರಶುರಾಮ ಬತ್ತನಾರು ಎಂಚ ಸೃಷ್ಟಿ ಮಂತೀರಿ ಪನ್ಪುನಂಚಿನ ಒಂಜಿ ಒಂಜಿ ವಿಚಾರ ಕೊಡೊಂಜಿ ಕತೆ ದಾದ ಅಂದಕೇಂದ ಇರೆಗೆ ನಮ್ಮ ದಾದನ ಮಸ್ತ್ ನೆಟ್ಟಿಕೆಂದ ಒಂಜಿ ಅಪ್ಪೆನೇ ತರಗರ್ತೀರು ಬನ್ನಾಗ ಅಪ್ಪ ಮೂಲು ಮಾತೃಮೂಲಿ ಅಪ್ಪೆನ ಕುಟುಂಬ ನಮ್ಮುನಕಲು ಅಪ್ಪೆನ ನೇನೆ ನಮ್ಮುನಕಲು ಮುಲ್ಪ ಐಕಲ ಒಂಜಿ ನಂಬಿಕೆ ಒಂದು ಹೊಂದಾಣಿಕೆನೆ ಕಾಪುಜಿ ಅನೇಕ ಜನಕುಲು ಪನ್ಪೇರು ಕಡಲೆ ಪಿರಪೋನು ಐಟಿತ್ತನ ನಾಗ ಸಂಕುಲನು ಬದುಕಿರ ಬೋಡಾದಿತ್ತ ನಾಗಾರಾಧನೆ ಓಲ್ಲ ಉಪ್ಪಿ ನೀರಿಡು ನಾಗ ಸಂತಾನ ಇರೋ ಸಾಧ್ಯನೇ ಜಿ ನಾಗ ನಾಗೆ ಬದುಕಿರೋ ಸಾಧ್ಯನೇ ಜಿ ನಾಗೆ ಓಲು ಉಪ್ಪುನೊಂದು ಯಾನು ಮುರಣಿ ಮಾತ ಪನ್ಲೇಕನೆ ನಾಗಾಶ್ರಯ ಪಡೆಯಿನಂಚಿನ ಒಂಜಿ ಜಾಗೆ ಎಂಚಿನ ಪಂಡ ಸುಬ್ರಹ್ಮಣ್ಯ ಬೊಕ ಅಲ್ಪ ಅಲ್ಪ ನಮ್ಮ ತುಳುನಾಡದ ಅಲ್ಪ ಅಲ್ಪ ಇಡೀ ಭೂಮಿಡು ನಾಗ ಸಂಕುಲ ಉಂಡು ನಾಗ ವಿಚಾರ ಉಂಡು ಐನ ಇದೆಟ್ಟು ಕುಡಲ ಐನಿ ಕೆಲವು ಜನ ಒಂಜಿ ಎಲ್ಲಿಯ ಎಲ್ಲಿಯ ಪ್ರಶ್ನೆ ಅಂದಾಂಡಲ್ಲ ಓಲು ಕರ್ತನಲ್ಲ ಮೂಲು ಏತ ಅಡಿಕ್ಕ ಬೋಂಡಲ್ಲ ಮಣ್ಣು ತಿಕ್ಕೊಂಡು ಪೊಯ್ಯ ತಿಕ್ಕುಜಿ ಮನ್ನೆ ತಿಕ್ಕೊಂಡು ಇನಿ ಸು ಕಡಲ ಬರಿಟ್ಟು ಓಲು ಒಕ್ಕೇರ್ನಲ್ಲ ಪೊಯ್ಯನೇ ತಿಕ್ಕೊಂಡು ಮೂಲು ಮನ್ನೆ ಅಂಚ ಅಂಚ ಬೇತೆ ಭೌಗೋಳಿಕವಾದಲ ಬೊಕ ಆಧ್ಯಾತ್ಮ ಚಿಂತನೆಲ್ಲ ತೂದಾನಾಗ ತುಳುನಾಡು ಒಂಜಿ ಪರಶುರಾಮ ಸೃಷ್ಟಿ ಅತ್ತು ನಮ್ಮನಕಲಿಗೆ ನಂಬುಲಿಗೆ ನಮ್ಮದಲ್ಲ ವಿಚಾರ ಅತ್ತು ಆಂಡ ಒಂದು ಒಂಜಿ ಪಕ್ಕ ಬೆಮ್ಮೆರ ಸೃಷ್ಟಿ ಪನ್ಪುನವು ಅನೇಕ ವಿಚಾರಗಳಿಡು ನಂಗೆ ಮುಲ್ಪದ ಪ್ರಯೋಗಾತ್ಮಕ ಅನುಭವಡು ನಂಗೆ ಬರ್ಪುಂಡು ಮೂಲ ಏನಿಲ್ಲ ನಮ್ಮ ಇಡೀ ದ್ರಾವಿಡ ಮೂಲ ಪರಂಪರೆ ತುಲೆ ಇತ ಒಂಜಿ ವೇಳೆ ತುಲೆ ಪರಶುರಾಮ ಸೃಷ್ಟಿ ಅಂದಂದಾಂಡ ಪರಶುರಾಮ ಸೃಷ್ಟಿನ ಒಂಜಿ ನೇಮದ ಕಲಟ್ಟು ನೆನಪುನ ಬರ್ಪುಜಿ ನಂಗೆ ಮದ್ಮೇಡ್ ನೆನಪುಜ ನಮ್ಮ ಇಲ್ಲೋಕೇಳು ನೆನಪುಜ ಎಡ್ಡೆ ಕಾರ್ಯೋಡ್ ನೆನಪುಜ ಬೊಕ ನಿತ್ಯ ಪೂಜೆದ ಓಲ್ಲ ಒಂಜಿ ಸಂಬಂಧಪಟ್ಟನ ಜನ ಗ್ರಾಮ ಸಂಬಂಧಿ ಪರಶುರಾಮ ಕ್ಷೇತ್ರೊಳುಜ್ಜ ಕೋಲ ಕ್ಷೇತ್ರೊಳು ತೋಜ್ಜ ಬೊಕ ಆರು ಒಲ್ಪರ್ದ ಮಡು ದಕ್ಕದೇರು ಓಡೆ ಮಡು ಬೂರ್ದುಲು ಅಲ್ಪಲದಲ್ಲ ಕುರು ನಂಗೆ ತಿಕ್ಕುಜಿ ನಂಗೆ ನಂಗೆ ತಿಕ್ಕುಜಿ ಅಪಗಣಗ ಒಂದೇನು ನಮ್ಮ ಪರಶುರಾಮನ ಸರಿ ಇಲ್ಲಿಲ್ಲಲೊಂಜಿ ಛಾಯಾಪಟ ನೆನೆಪುನ ಒಂಜಿ ಒಂಜಿ ನಿತ್ಯ ದೈನಂದಿನ ಜೀವ ಪುದರಡ್ಲ ಒಂಜಿ ಪರಶುರಾಮೆ ಪನ್ಪುನಂಚಿನ ಒಂಜಿ ಪುದರ್ ಮುಲ್ಪ ಇಂಚ ಖಾಲಿ ಒಂಜಿ ಸೃಷ್ಟಿಯಿಂದ ಪನ್ಪುನ ಬುಡ್ಡುಂದಾಂಡ ಓಲ ನಂಗೆ ನೆನವರಿಗೆ ಈ ವಿಚಾರ ಬರ್ಪುಜಿ ಅಪ್ಪ ಇನ್ನು ಅಪಗ ತೂನಗ ನಮ್ಮ ನೇನು ನಾನು ಮಂತೊಂದು ಪೋನ ಒಂದು ಜಾತಾತ ಅಧ್ಯಯನ ಮಂತೊಂದು ಪೋನಾಗ ಒಂದು ಸ್ಪಷ್ಟವಾದ ನಂಗೆ ಒಂಜಿ ಬೆಮ್ಮೆರ ಸೃಷ್ಟಿ ಒಂದು ಪರಶುರಾಮ ಸೃಷ್ಟಿ ಅತ್ತು ಪನ್ಪುನ ಒಂಜಿ ಸ್ಪಷ್ಟವಾದ ಕೂಡ ಒಂಜಿ ಆಹಾರ ಪದ್ಧತಿ ಇಂದು ಇತ್ತೆ ಇರೆ ಪರಶುರಾಮ ದೇವರು ಆರೆ ಮಾಂಸಾಹಾರಿ ಯಾರು ಸಾಧ್ಯ ಅಜ್ಜಿ ಮೂಲಂಕ ದ್ರಾವಿಡ ಮೂಲ ಪರಂಪರೆ ಎಡ್ಡೆ ಬೇಲೆ ಒವ್ವೇ ಆಂಡಲ ಮದುಮೆಗೊಂಜಿ ಮಾತ ಜಾತಿಲ ಬತ್ತು ಸೇರು ನೆಡ್ದಾದ ಮುಜುಗರಾವನ್ನ ರೀತಿಡ್ ಒಂಜಿ ಒಂಜಿ ಆ ತರಕಾರಿದ ಒಣಸತ್ತಂದೆ ಎಂಕಲ್ನೇಟ್ ಬಯಕೆಪ್ಪು ನಿಕ್ಷಯಪ್ಪು ತಡಮನೆಪ್ಪು ಇಲ್ಲೋಕೆ ಮಾತೆಕ್ಲೆ ಎಂಗ್ಲೆ ಕಡಲೆ ಬಲ್ಯರು ಕೋರಿ ಬೋಡೆ ಅವ ಅವು ಅವು ಇದ್ದಂದ ನಂಗೆ ಒಣಸಾಪ ನಮ್ಮ ಆಹಾರ ಪದ್ಧತಿ ಅಂಚೊಂಡು. ಅಪ್ಪ ನಮ್ಮ ಹಿರಿಯಗೆ ನಮ್ಮ ಪೂರಲ ನಮ್ಮ ಮಾಂಸಾಹಾರಿಲ್ಲ ಅದು ನಮ್ಮ ಅಸರಗಿರಿಯದ ದೇವದೇವರೇ ನಮ್ಮ ನೆಡ್ದಾದು ಇಂಚಿನೊಂಜಿ ದೇವತಾ ಮನುಷ್ಯರದ ಸೃಷ್ಟಿಯಾಯಿ ನಂಚಿನ ಒಂಜೇ ಒಂಜಿ ಕೃತಜ್ಞತೆನ ನಮ್ಮಡ ನೆನಪುಡ್ಬೋಡ ಥರ ಓಲ ಕುರು ತಿಕ್ಕುಜಾದ ಇರ್ದಾದು ಭಾರಿ ಜನಕ್ಕೆ ಈ ಗೊಂದಲ ಬುಡ್ಚಿ ದೇವೇರು ಪನ್ಪುನಿಟ್ಟ ಆತನ ನನೊಂಜಿ ನಮ್ಮನಿಟ್ಟು ನಮ್ಮ ಪ್ರಶ್ನೆ ಅತ್ತೆ ಒಂದು ಪರಶುರಾಮ ಸೃಷ್ಟಿ ಒಂಜಿ ಖಂಡಿತ ಅತ್ತೆ ಒಂದು ಬೆಮ್ಮೆರ ಸೃಷ್ಟಿ ಪನ್ಪುನೇನು ದ್ರಾವಿಡ ಮೂಲ ಪರಂಪರೆದ ಮಾತೆರ್ಲ ಆಲೋಚನೆ ಮಂತಂದ ಆಲೋಚನೆ ಮನ್ಪುಲೆ ಒಂದು ಬಲವಂತದ ಹೇರಿಕೆಲು ಅತನಿಕಲ್ ನಂಬುಲೇ ಪತ್ತುಲೆಂದತ್ತೆ ದಯದೀದು ಏರ್ಲ ಆ ಒಂಜಿ ಬೇತೆ ಇರೆಗೆ ಒಂಚೂರು ದ್ರಾವಿಡ ಮುಲ್ಪರ್ದು ಇರೆಗೆ ತ ಬ್ರಹ್ಮೋಪದೇಶ ಅಪನಕ್ಲ ಇತ ಇರೆಗೆ ಮಿತ್ ಬ್ರಾಹ್ಮಣ್ಯ ತನ್ನ ಬೇತೆ ಜಿ ಎಸ್ ಪರಿವಾರಪ್ಲು ಬೇತೆ ಬೇತೆ ಈ ಪರಿವಾರದ ಮಿತ್ತಿ ಎಂಕಲ್ನ ವಾ ಮಾತುಕತೆ ಇಲ್ಲ ಎಂಕಲ ದ್ರಾವಿಡ ಮೂಲ ಪರಂಪರೆತ ಪರವಾರ ಮಾತ್ರ ಎಂಕುಲು ಬ್ರಹ್ಮರ ಸೃಷ್ಟಿ ಮುನೆ ನಿಖಲೈನ ಆಲೋಚನೆ ಮಂತೊಂದು ತೀರ್ಮಾನ ಉದಿತ್ತು ಅನ್ನೋ ವಿಚಾರ ಒಬ್ಬಕ ಬಲವಂತದ ಹೇರಿಕೆಜ್ಜಿ ಒಂದು ಸಂಘರ್ಷ ವಿಚಾರ ಅತ್ತು ಒಂದು ಒಂಜಿ ಒಂಜಿ ದಾಲ ಅರ್ಥಜ್ಞಾನ ವಾದೊನ್ಲ ಈ ಭೂಮಿಗೆ ನಮ್ಮ ಪುರ್ತನೆತ್ತು ಒಂಜಿ ಎಡ್ಡೆ ಅರ್ಥಪೂರ್ಣ ವಿಚಾರನೇ ಎಂಕುಲೊಂಜಿ ಭೂಮಿಗೆ ಬರ್ತಾನೆ. ನನದ ಜೋಕುಲಿಗೆ ದೈವ ಏತು ಗೊತ್ತುಂಡ ಈ ದೈವದ ಮೂಲ ಎಂಚಿನ ಈ ಭೂಮಿದ ಮೂಲ ಎಂಚಿನ ಪನ್ಪುಣನೇ ಎಂಕಲೊಂಜಿ ಉದ್ದೇಶ. ಅಪ್ಪ ಅನೇಕ ಜನಕ ಕುಡಲೊಂಜಿ ಆತ ಪ್ರಶ್ನೆಗೆ ಏಂಡಿರಿ ಈ ಗೊಂದಲದ ಅಗತ್ಯ ಉಂಡ ಪರಶುರಾಮ ಸೃಷ್ಟಿ ಒಂಜಿ ವೇಳೆ ಇತ್ತನ ದಾದ ತೊಂದರೆ ಅಂದಲ ಕೇಂಡಿರಿ. ಯಾನು ಐಕೊಂಜಿ ಸ್ಪಷ್ಟವಾದ ಪಂಡ ಇತ್ತುಲೆ ಯಾನು ಎಲ್ಲಿ ಅಪ್ಪನಾಗ ಮುಲ್ಪದ ದೈವಲೆಗೆ ಒಂಜಿ ಪುದಾರ್ ಇತ್ತಂದು ಇತ್ತ ಇರೆಗ ಆ ಪುದಾರ್ಲು ಪೂರ ಚೇಂಜ್ ಆತ ಇಂಚ ಆ ಜೋಕುಲೆ ನೋಡಿ ಯಾನು ಪಂಜುರ್ಲಿನ ವಾರಾಯಿ ಅಂತೀರು, ಮಲರಾಯಿನ ಮಲರಾಯಿ ಅಂತೀರು, ಕೊಡಮಂದಾಯನ ಕೂಷ್ಮಾಂಡಿನಿಯ ಕೊಡಮ ಇಂಚಿನ ಕುಂಭಗಂಟಿನಿ ಅಂತೀರು, ಗಿಲ್ಕಿಂತಾಯ ಗಿಲ್ಕಿನ ತಾಯ ಅಂದೆ, ಕೊರಗಜ್ಜೇಶ್ವರ ಗುಲಿಗಜ್ಜೇಶ್ವರ ಇರೆಗೆ ಕುರಿಯಾಡ್ತಾಯಿ ಏತೇತ್ ಜುಮಾದಿ ಧೂಮಾವತಿ ಅಂದ್ರಿ, ಆರಾಧನಾ ಪದ್ಧತಿಲು ದುಮ್ಮು ಅತ್ತೊಂಜಿ ಕೋಲ್ಜೀಟಿಗೆ ಕೊರ್ಪುನಡಿಗೆ ಪಂಚಾರತಿ ಅಂದ್ರಿ, ಕೋ ರಥಾರತಿ ಅಂದ್ರಿ. ಅಪ್ಪ ಯಾನಿಗೆ ಇರೆಗೆ ಇರೆಗೆ ಬಜಿಲು ಪಾನಕ ತಿನ್ಪುಣಂಚಿನ ಒಂಜಿ ಜಾಗಿಲಿಡ್ ಮಾತ ಅನ್ನದಾನ ಅಂದ್ರಿ, ಇರೆಗೆ ಇದೇ ಕುಂಕುಮಾರ್ಚನೆ ಮಂಗಲಾರತಿ ಪುರ ಪಿದಾಂಡು ಇರೆಗೆ ಇಂಚಿನ ಮಾತ ಯಾನಿಕೆ ಇಂಚಿನ ಮಾತ ಒಂಜಿ ಗೊಂದಲಮಯವಾಯಿನ ದೈವಾರಾಧನೆ ದೇವತಾರಾಧನೆಗೆ ಪರಿವರ್ತನೆ ಆಯಿನ ತಪಿರೌಡ್ಲ ಒಂಜಿ ಬರಹದ ಒಂಜಿ ಎಲ್ಲಿ ಆಲೋಚನಾ ಶಕ್ತಿ ಇತ್ತಿನಾಗ ಎಂಕುಲ್ಲ ಆಲೋಚನೆ ಮಂತ ಅಪಗಣ್ಣಗ ಇನಿ ಇನಿತ್ತ ದೈವದೇವರನ್ನ ಪುದರ್ದ ಲೆಕ್ಕನೆ ಆನಿಲ ನಿರ್ದೂಷಾರ್ಧ ಕ್ಲಿಯರಂಡ ಇತ್ತದ ಮೆಲ್ಲ ಒಂಜಿ ಬರೆದು ಬಾರದು ಪೋದು ಪೆರೆ ಯಾವತ್ತಂದೆ ಒಂದು ಒಂಜಿ ಸ್ಪಷ್ಟ ನೆಕ್ ದಾದಾಂಡಲ ಉದಾಹರಣೆ ಪನ್ಪುಣಂಚಿನ ಸ್ಪಷ್ಟತನ ದೈವಾರಾಧನೆ ದೇನಿ ಅನೇಕ ನಮ್ಮ ಹಿರಿಯಾಕಲ್ ತೀರ್ದನಂಚಿನ ಸಂಧಿ ಪಾರ್ದಾನ ವಿಚಾರಲದ ಆತನ ದೈವಲ್ನ ಪುದರ್ ಬದಲ್ದನೆ ಅಂಚನೆ ಪರಶುರಾಮ ಸೃಷ್ಟಿ ಪನ್ಪುಣವು ಮೆಲ್ಲ ಬದಲ್ದನ ತಂದೆ ವಾ ಕಾರಣಗಳ ಪರಶುರಾಮ ಸೃಷ್ಟಿ ಪನ್ಪುಣಕ್ಕೆ ದಾಖಲೆ ಪೆರ ಸಾಧ್ಯನೆಜ್ಜಿ ನೆಕ್ ಬಲವಾಯಿನ ಸಾಕ್ಷಿಕೆಂಡ ಯಾನ ಈ ಕೂತೋಲಗು ಪೋಯರೆ ಕಾರಣ ಪೂರ they ಅಪ್ಪ ಇರಿಗೆ ದೈವಲೆಗೆ ಮಂತ್ರವೇ ಹೆಜ್ಜಿ ಯಾನು ಒಂಜಿ ಹಿರಿಯ ತಂತಿರ್ದಾರಡಕ್ಕೆ ಇದಕ್ಕೊಂದು ಮಂತ್ರದ ರೂಪ ನಾವು ಇತ್ತೀಚೆಗೆ ಕೊಟ್ಟದ್ದಷ್ಟೇ. ನನ್ನ ಹಿರಿಯರು ಸಮೇತ ನಾವು ನಿಮ್ಮ ಈ ಭೂತವನ್ನು ನಂಬಿ ಮನೆಗೆ ಹೋಗುವಾಗ ತಲೆಗೆ ಸ್ನಾನ ಮಾಡಿ ತಲೆಗೆ ಎಲ್ಲ ಮನೆಗೆ ಹೋಗಬೇಕಿದ್ರೆ ಬಟ್ಟೆ ಎಲ್ಲ ಹೊರಗೆ ಬಿಸಿ ಸ್ನಾನ ಮಾಡಿ ಹೋಗಬೇಕು, ನಾವು ಭೂತ ನಾಟಿಸಲಿಕ್ಕೆಲ್ಲ ಇಲ್ಲ ಮತ್ತು ಭೂತಕ್ಕೆಲ್ಲ ನಾವು ನಂಬಲಿಕ್ಕಿಲ್ಲ ಅಂತ ಹೇಳಿದ್ದು ನನ್ನ ಕಿವಿಯಾರೆ ಬೆಮ್ಮೆರೆ ಸಾಕ್ಷಿಯಷ್ಟು ಸತ್ಯ. ಅದನ್ನು ನಾವು ಇದು ಮಾಡೋದಲ್ಲ, ಅದನ್ನು ನಾವು ಆಚರಿಸ್ತೇವೆ, ಅದರ ಏನು ಅದನ್ನು ಪಾಲಿಸ್ತೇವೆ, ಅದನ್ನು ಒಪ್ತೇವೆ, ನಾವು ಒಪ್ತೇವೆ. ಆಗಿರುವಾಗ ಇಲ್ಲಿಯೂ ಈಗ ಯಾವ ರೀತಿ ದೈವಾರಾಧನೆ ದೇವತಾರಾಧನೆಗೆ ದೇವರ ಹೆಸರಿಗೆ ಪರಿವರ್ತನೆ ಆಗಿದೆ, ಅದೇ ರೀತಿ ಬೆಮ್ಮರು ಪರಶುರಾಮ ಎಂಬ ಹೆಸರು ಬದಲಾಗಿರಬಹುದು ಎಂಬ ನನ್ನ ಬಲವಾದ ನಂಬಿಕೆ. ಅದು ಅಷ್ಟೇ ಸತ್ಯವೂ ಕೂಡ.